ನಮಸ್ತೆ ವೀಕ್ಷಕರೇ, ನಾನು ನಿಮ್ಮ ಪ್ರೀತಿಯ ಅಖಿಲೇಶ್ ಶೆಟ್ಟಿ. ಇವತ್ತಿನ ಈ ಒಂದು ಹೊಸ ವಿಡಿಯೋಕ್ಕೆ ತಮಗೆಲ್ಲರಿಗೂ ಆತ್ಮೀಯವಾದ ಸ್ವಾಗತ. ವೀಕ್ಷಕರೇ, ಇವತ್ತಿನ ಈ ಒಂದು ಹೊಸ ವಿಡಿಯೋದ ವಿಶೇಷವೇನೆಂದರೆ, ನಮ್ಮ ತುಳುನಾಡಿನಲ್ಲಿ ಅನೇಕ ರೀತಿಯ ಆರಾಧನೆಯನ್ನು ನಾವು ನೋಡಿಕೊಂಡು ಬರ್ತಿದ್ದೇವೆ. ಭೂತಾರಾಧನೆ, ನಾಗಾರಾಧನೆ ಹಾಗೆ ಇತ್ಯಾದಿ ಜಾತ್ರೆಗೆ ಹೋಲಿಸಿದರೆ ಈ ಒಂದು ಆರಾಧನೆ, ಈ ಸಿರಿ ಆರಾಧನೆ ಎಂಬುದು ಅತ್ಯಂತ ಪ್ರಮುಖವಾದ ಒಂದು ಆರಾಧನೆ. ಈ ಆರಾಧನೆಯ ಬಗ್ಗೆ ಒಂದಷ್ಟು ಮಾಹಿತಿಯನ್ನು ನಮಗೆ ನೀಡಲಿಕ್ಕಿದ್ದಾರೆ ಶ್ರೀಮತಿ ತಾರಾ ಭಂಡಾರಿ ಉರಮಾಲು. ಇವರಿಗೆ ನಾವು ಸ್ವಾಗತ ಹೇಳ್ತೀವಿ. ಹಾಗೂ ವಿಶೇಷ ಸೂಚನೆ ಏನಪ್ಪಾ ಅಂದರೆ, ಇದೇ ಬರುವ ತಾರೀಕು 29-3-2026ನೇ ಆದಿತ್ಯವಾರದಂದು ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರದಲ್ಲಿ ಸಿರಿ ಜಾತ್ರೆಯು ನಡೆಯಲಿದೆ. ಭಕ್ತಾದಿಗಳು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಬಂದು ಶ್ರೀದೇವರ ಗಂಧಪ್ರಸಾದವನ್ನು ಸ್ವೀಕಾರ ಮಾಡಬೇಕು. ಹಾಗೆ ಈ ಸಿರಿ ಅಂದರೆ ಯಾರು, ಈ ಸಿರಿ ಜಾತ್ರೆ ಅಂದರೆ ಏನು, ಇದರ ಮಾಹಿತಿಯನ್ನು ನಮಗೆ ತುಳುವಿನಲ್ಲಿ ನೀಡಲಿಕ್ಕಿದ್ದಾರೆ. ಬನ್ನಿ, ತಿಳ್ಕೊಳ್ಳೋಣ. ಪ್ರಮುಖವಾದ ಈ ಸಿರಿ ಪಂಡ ಏರು, ಈ ಸಿರಿನ ಪುಟ್ಟು ಪುರಪುದಾದ ಇರು ಎಂಕ್ಲೆಗೊಂದು ತೆರಿಪಾದ ಕೊರಡು. ಸಿರಿನ ಹುಟ್ಟುಪುರಪುನ ಪಂಡ ದುಂಬುದ ಕಾಲವು ಸತ್ಯನಂಗಾಡಿ ಜನ್ಮಭೂಮಿ ಮಿಥ್ಯನಂಗಾಡಿ ಗಾಳಿಗೋಪುರ ಸಿಟ್ಟಿ ಸೆಟ್ಟಾರಂದಗಿರಿ ನರಮಾನ್ಯ ಬಲ್ಲು ಬತ್ತಿನ ಬೊಲ್ಲಿಮಾಡ ಅಂಡೆಂದ ತೋಡು ಗಿಣ್ಣೆಂದ ನೀರು ಪಾಣಿ ಮಜಲ ಬರಿಕೆ ದುರುಮನಂದ ಬೆನ್ನಿಡು ಸಂಕಮಲನ ಜಡಿಟ್ಟು ಸರ್ಪಣ ಬೆನ್ನಿಡು ಅಜ್ಜೆರಾರ್ಯ ಬಣ್ಣಾರ ಬಿರ್ಬುಮಲವೇರು ಮಲ್ಪನಾರಿತ್ತೇರಿಗೆ ಆರೆಗ್ ಬೊಟ್ಟುಡು ಸಾರಮುಡಿ ಕಂಡ, ಬೈಲುಡು ನೂತ್ರಮುಡಿ ಕಂಡ. ಕೋಡೆಗಾನ ಗಜ್ಜೆರಾರ್ಯ ಬಣ್ಣಾರಿಗೆ ಆಲುದ್ದದ ಕರಣದಂಟೆಗೆ ಏನು ದಾತನಿಗೆ ಕಾಡು ಬಲ ಪನ್ಪುಂಡು, ಊರು ಗೋಲ ಪನ್ಪುಂಡು. ಆ ಸಂತಾನದ ಸಿರಿಬಲ ಪುತ್ರ ಸಂತೇತಿ ದಾಂತಿನಾರಿಗೆ ಸಾರಮನ್ಯ ಭೂತೋಲು ಸತ್ಯನಂಪುರ ದದೆಬರಿ ನರಮನ್ಯುಡುಲ್ಲ ನೂತ್ರಮನ್ಯ ಗಂಡಗನುಕುಲುಲ್ಲ. ಈ ದೆಯ್ಯುಲಿಗೆ ದೇವರಿಗೆ ಒಂಜಿ ನಂದದೀಪ ಕೊತ್ತವಲಿ ವೆಂಡ ಆನ ಸಂತೇತಿ ಪುಣ್ಣ ಸಿರಿಬಲ ಇಜ್ಜೆ ದೇವರೇ ಪಂಡೇರು ಕಡೆಗನ್ನಡಿ ಕುಡಿದು ತೊನಿಪ್ಪುವೆರು. ಅಂಚನೆ ಮನುಲ್ಲ ಮನು ದಿನೊಟ್ಟು ಲಸ್ಕಿಯರು ಕುಟು ದೀಪುನ ಕೊಟ್ರಂದೊಗು ಪೋಯೆರು. ಪನ್ನೆಲ್ಲ ಕೊಟ್ಟು ಬುಗೆಲ್ಗೆ ದೀವೊಂಡೇರು. ಸತ್ಯನಪುರದ ಪತ್ತವ ತುಳಸಿಗಿರಿ ಮಂಟಪ ಜತ್ತೇರು. ಪತ್ತ ಪದ್ನಾಜಿ ಮುಟ್ಟಿಕಲ್ಲು ಬಾಲಪಾಪ ಮೂಲ ಕೈಸಂಗ ಕಂಚಿನ ದಾರಂದ ಕಲ್ಲ ಕಟ್ಪುರ ಬುಟುಂಡೇರು. ಬೊಟ್ಟುಡು ಸಾರముడి ಬೈಲುಡು ಸಾರముడి ಕಂಡ ನೀರು ಕಂಡದ ಕಡಿ ನೀರು ಕಟ್ಟಗೊಂಡೇರು. ಎರ್ಕೆ ನೀರು ಎರ್ಕ ಒಂದು ಸಿರ್ಕೆ ನೀರು ಸಿರ್ಕ ಒಂದು ಅಜ್ಜೇರು ಬರ್ಪೇರು. ಬತ್ತದು ಕೊಟ್ಟುನು ಕೊನದ ಪನ್ನೆಲ್ಲ ಕೊಟ್ಟಿ ಅಡ್ಡಿಡಿ ಬೇರು ಗುವೆಲ್ ನಡೆ ಪೋಪೇರು. ಕಡ್ಡೆ ಬತ್ತ ಬೇರು ಸಾರ ಕಡ್ಡಿಯ ಚಂಡ್ರಡು ಚಂಪೆನ ಅವನು ಬೇರು ಜಾಲ ಹೊಂದಿಲ್ಲು ತುಳಸಿಗಿರಿ ಮಂಟಪೆ ನಡೆ ಬರ್ಪೇರು. ಬತ್ತದು ಗಂಧದ ಕೊರಡು ಸಾನೆದ ಕಲ್ಲನ್ನು ಪತ್ತದು ತರೆಪ್ಪೂರು ತರಿತದು ಅತ್ತಿಗಾಜಿನಾಮ ಮುಟ್ಟಿಗೆ ಮೂಜಿನಾಮ ಒಯ್ಪೂರು ಅಜ್ಜೇರು. ಮುಡಾಯಿ ಸುಳಿತನ ಸೂರ್ಯನಾರಾಯಣ ದೇವರಿನು ನೆನವರಿ ಮಲ್ತೋನ್ ಬೇರು. ಪಡ್ಡಾಯಿ ಕಂತಿನ ಚಂದ್ರದೇವರಿನು ನೆನವರಿ ಮಲ್ತೋನ್ ಬೇರು. ಬಡಕಾಯಿ ಬಾಲಪುತ್ರ ದೇವರಿನು ಮುತ್ತಿನಕಾಯಿ ಚಲಿಯಂದ್ರ ದೇವರಿನು ಪತು ನೆನವರಿ ಮಲ್ತೋನ್ ಬೇರು. ತಿತ್ತು ತುಂಬಿದನ ಭೂಮಿ ತಾಯಿನಿ ಮಿತ್ತು ಸುಳಿತನ ಸೂರ್ಯನಾರಾಯಣ ದೇವರಿನ ನೆನವರಿ ಮಲ್ತೋನ್ ಬೇರು. ಅಂಚ ಮಂತೊಂದು ಉಲಾಯಿ ಸೂತುರುಗು ಬರ್ಪೇರು. ಸಾರಮಣ್ಯ ಬುತೊಲೆಗ್ ಉಲಾಯಿ ಸೂತುರು ನಂದದೀಪ ಕೊತ್ತ ಬೇರು. ಅವೆಡ್ದೊಕ ಗುಡಿ ಗೋಪುರಳಿಗೆ ಪೋಪೇರು. ಗುಡಿ ಗೋಪುರಳಿಗೆ ಪೋದಾನಗ ದೈವ ಸೈಮಿಗಲ್ಲ ಪಂಜುರ್ಲಿಡ ಪನ್ಪೇರು. ಅಯ್ಯೋ ದೈವ, ಇನಿ ಮುಟ್ಟ ನಿಕ್ಕ ನಂದಲೊಂಜಿ ಕೊತ್ತಾಯನು ತೆಕ್ಕಾಯರ ಬುತ್ತುಜಿ. ನನ ಇನಿರ್ದು ಬುಕ್ಕ ನಿಕ್ಕ ಏರು ನಂದದೀಪ ಕೊತ್ತ ಬೇರ. ಎನ್ನ ಇನ್ನಿಕ್ ಆಲುದದ ಪೆರಣದಂಟಗೆ ಏನು ದಾತನಿ ಎಂಕ್ ಉಂತುನಗ ಒಯಲಬೆ, ಕುಲ್ಲುನಗ ತೂಕಾಲಬೆ. ಉಂತು ಅನ್ಪುನ ಆನಿಜ್ಜಿ, ಕುಲ್ಲು ಅನ್ಪುನ ಪೊನ್ನಿಜ್ಜಿ. ಮರಪುಡು ಪುಟ್ನ ಮರ್ಮಲಲ್ಲಿಜ್ಜ, ಮರಗಿಲ್ಲು ಪುಟ್ನ ಮರ್ಮಲಲ್ಲಿಜ್ಜ, ಮುರಂಪುಡು ಪುಟ್ನ ಪುಲ್ಯಲ್ಲಿಜ್ಜ. ದೂಪಿರ ಬೈದಿನ ತಗೆ ತಂಗಾಡಿ ಎಂಕಿಜ್ಜಿ, ಆನ ಪಿಲಿಪು ಪೊನ್ನ ಲೆಪ್ಪು ಎಂಕಿಜ್ಜಿ ಎಂದು ಬಂದದ್ದು. ಕಡೆ ಕನ್ನಡ ಕುಡಿದು ಸುತ್ತೊಂದು ಬೇರು ದೇವರಿಗೆ ನಂದದೀಪ ಗೊತ್ತಾದು ಉಲಾಯಿ ಸುತ್ತರು ಪೇರು ಕೊಟ್ಟು ಕೊಟ್ಟರೆ ಮನೆ ದೀಡಬಾಲು ಮುತ್ತು ಪೆರಣಂದ ಉನುಪ್ಪು ಅಗೋಲಿನ ಉನುಪ್ಪು ಮುಪ್ಪುಪ್ಪಿನ ತಂಜಾನ ಕೊಜಪ್ಪ ಬಲಸ ಬಲ್ಲ ದಾರದರ್ ಬೇಟಿ ಪೊಣ್ಣು ಆಲ್ಡ ಪನ್ಪೇರು. ನನ್ನ ಎನ್ನ ಲೆಪ್ಪೊಡ್ಚಿದಾರು ನನ್ನ ಮೆನ್ನಿಯಡ ಯಾನ ತಿನ್ಕ ಇಲ್ಲಿ ಸಿರಿಲ್ಲ ಪದೊಲಿ ಆಯಂದ ಕೋಡಿ ಜೋಗಂದ ಮೂಲೆಗೆ ಪೋಪೆಯಾನ ಕತ್ತಲೆ ಕೋನಿಡು ಕಂಕಾನ ಕಬ್ಬಿಯಪ್ಪ ಜಿಪ್ಪುಬೆ ಯಾನ ಪೆರಣ ಪಾಸಿ ಬುಡುಪೆ ಮಣ್ಣ ಪಾಸಿ ಪತ್ತುಬೆ. ಸತ್ಯನಪುರದ ಅಧಿಪರಿ ನರಮ್ಮನೆಗು ಏರಾಂಡಲ ಬತ್ತೇರ್ ನಿತ್ತಂದಾಂಡ ಇನಿ ಮುಟ್ಟಾನೆ ಯಾನ್ ಎಣ್ಣೆ ತರೆ ತೂಯಿನಾಗ ಎಣ್ಣೆ ದಾನ ಮಲ್ತೆ, ಒಕ್ಕ ತೂಯಿನಾಗ ವಸ್ತ್ರದಾನ ಮಲ್ತೆ, ಅಂಗೈ ತೂಯಿನಾಗ ಪಾವಲಿ ದಾನ ಮಲ್ತೆ. ಇನಿ ಮುಟ್ಟಾನೆ ದಾನೊಲ ಧರ್ಮೊಲ ನೆಟ್ಟು ನನ್ನ ದಾನೊಲ ಕುರುಚಿ ಧರ್ಮೊಲ ಕುರುಚಿ ಏರಾಂಡಲ ಬತ್ತೇರ್ನಾಂಡ ಚಂಡಿಕ ಇಟ್ಟು ಪುಂಡಿ ಭಿಕ್ಷೆ ಕುದ್ದು ಕುರುವ ಬಾಕಲ್ಟ ಕುಡ್ಡುರ್ಲದಾರು ಮುಡಾಯಿ ಬಾಕಿಲ್ ಪಾಡ್ಲ ಪಡ್ಡಾಯಿ ಬಾಕಿಲ್ ದೆಪ್ಪುಲದಾರು ಒಂದು ಪಂಡದು ಅಜ್ಜೆರಾರ್ಯ ಬನ್ನಾರ ಅಲ್ಲುದದ ಪೆರಣದಂಟೆ ಪತ್ತೊಂದು ಬೇರಿಗೆ ತೆನ್ಕಾಯಿ ಇಲ್ಲ ಸಿರಿಲ್ಲ ಪದೊಲಿ ಆಯಂದ ಕೋಡಿ ಜೋಗರ್ಲ ಮೂಲೆಗೆ ಪೋಪೆರಿಗೆ ಹೋದು ಕತ್ತಲೆ ಕೊನ್ನಡು ಕಂಕಾನೆ ಕಬ್ಬಿಯಪ್ಪ ಜೆತ್ತದು ಕಡೆ ಕನ್ನಡ ಕುಡಿದು ಕೊದಿಪ್ಪುರಿಗೆ ಅಜ್ಜೆರ ಕನ್ನದ ಕನನೀರು ಪೋಪುನು. ಬಡಕಾಯಿ ಆದಿಲಂಕೆ ಲೋಕನಾಡುಗು ದ ಮಾಯಲ್ಲ ಬೆಮ್ಮೆರ ಮನಿಲ್ಲ ಪಾದಗು ಬುರುಂಡು ಬೂರ್ದನಗ ಬೆಮ್ಮೆರು ಸೋಯೋನು ಮುಡುಪೇರು ಮಾಯುಡು ಸೋದಿಪ್ಪೇರು. ಅಯ್ಯೋ ದೇವರೇ, ಯಾನ್ ಏರೆಗ್ ಪಾಪ ಕಟ್ಟದ, ಏರೆಗ್ ದೋಷ ಕೊಡ್ತದೆ ಇನ್ನು ಏರಿನ ಕಡೆಗಣ್ಣದ ಕುಡಿದು ಕಣ್ಣ ಪಾದಗು ಬೂರ್ದುಂಡಪ್ಪ ಅಂದ್ ಪಂಡುದು ಮಾಯುಡು ಸೋದಿಪ್ಪುದು. ಪುನಗ ಒಂದು ಸತ್ಯನಪ್ಪುಡ ಆರ್ಯ ಬನ್ನಾಯಿ ಸಂತಾನದ ಸಿರಿಪಾಲ ಪುತ್ರ ಸಂತೆ ಸಿದ್ಧಿ ಬಣ್ಣದ ಕಡೆ ಕನ್ನಡ ಕೊಯ್ದು ಕದಿಪು ಬೇಡ ಸಾರಮನ್ಯ ಭೂತೋಲುಲ್ಲ ನೂತ್ರಮನ್ಯ ಗಂಡಗಣಪುಲುಲ್ಲ ಆಯಾಗ ನಾಗ ನೆಲೆ ಓಲು ನಾಗ ಕೂಟ ಓಲು ನೊಂಡದಾಗ ತಿಕ್ಕದಿಜಿ ಆಯನ ಕೂಡು ಕುಟುಂಬ ಹೂ ನೊಂಡದಾಗ ಗೊತ್ತುಜ್ಜಿ ನಾ ಏನ್ಕಾಗ ಆಗ ಪೋಡು ಸಂತಾನದ ಸಿರಿಪಲ್ಲ ಕೊರಡು ಆಯನ ನಾಗನೇಲೆ ತೊಯ್ಪಾವೋಡು ಆರ್ಯ ಬಣ್ಣ ಬರಿತಾಕ್ಲೆ ಇನ್ನ ನಾಗ ಗುಂಜಿ ಕೊಟ್ಟು ಪೇರು ಮೈಪಾವೋಡು ಒಂದು ಪಂಡದು ಮಾಯದ ಬೆಮ್ಮೇರು ಸೂಯುಡು ಪಟ್ಟೆ ಬರ್ತೀರು ಪಲ್ಲಣ ಪಾರಾಯರು ಅಗುವೆ ಬರ್ತೀರು ಜೋಲಿಗೆ ಬುಲ್ಲಿಯರಿಗೆ ಕರ್ಮ ಕರ್ತೀರು ದೂದುಗೋಲಿ ಮಂತೀರು ಬಮ್ಮೀನು ಪೊತ್ತಾಯರು ಭಜಂಟದ ಮಂತೀರು ಅಗತಿಗೆ ಆಜಿನಾಮ ಮುಕ್ತಿಗೆ ಮೂಜಿನಾಮ ಪಾಡೊಂಡರಿಗೆ ಕಿಕ್ಕಿಲ್ಗೆ ಜಪಸರ ಕಿವಿக்கு ಕಮಂಡಲ ಮೂಂಕುಡು ಮೂಂಕುರೋಲು ಬಾಯಿ ತಂಬುರಿ ಪತ್ತೊಂಡೇರು ನಾಲಿಲು ನಟ್ಟೊಂದು ಏಲಿಲು ಬೀಡೊಂದು 7 ವರ್ಷದ ಬಾಲ ಬಡಬರಮನ ಹೊರಟು ಸತ್ಯನಪುರದ ಅದೇಬರಿ ನರಮನೆಯೊಗು ಬತ್ತರಿಗೆ. ಅಪಗಂಡ ಇತ್ತ ಇರು ಅಜ್ಜರಿಗೆ ನಾಗ ಎಂಚ ದಿಕ್ಕಿನಿಂದ ಇರು ಪಂಡದು ಕೊರಿಯಾರು ಸೇರಿಪಾದು ಕೊರಿಯಾರು. ಅಪಗಂಡ ಈ ಸಿರಿ ಎಂಚ ಈ ಭೂಮಿಗೆ ಜನನಾಯಿನೆ ಈ ಸಿರಿ ಪಂಡ ಏರು ಸಿರಿ ಪನ್ನಂಡ ಅವು ಸತ್ಯನಪುರದ ಅದೇಬರಿ ನರಮನೆಯೊಗು ಬಡವರ ಮನೆ ಬರ್ಪುಂಡತ್ತ ಬನ್ನಗ ಮುಲು ಗುಬ್ಬುನಗ ಅನ್ಪನಾಗ ದಾರು ತೂಪಾಲು ಅಜ್ಜಿಯರಿಗೆ ಇದನ್ನ ಏಲರ ಯಮಗುಂಡು ಗೋಪಾಲ ಅಜ್ಜಿಯರಿ ನಿಪ್ಪುವಲು ನಮ್ಮ ಅದೇ ಬಾರಿ ನರಮನೆಗಳು ತುಳಸಿಗಿರಿ ಮಂಟಪನಲ್ಪ ಇನಿ ಮುಟ್ಟ ತೂವನ ಅಂಚಿನಂಜಿ ಬಾಲ ಬಡ ಬೆರಮನೆ ಸುರ್ಕಾರಿ ದುಂಬು ಗುಬ್ಬುಂಡ ಅಜ್ಜಿರೆ ಊರುಂಡು ಊರುಂಡು ಭಿಕ್ಷೆ ಕೊರಡಾನು ಅಪ್ಪಗ ಪಂಡ ಪೆರಿಯ ಭಿಕ್ಷೆ ಕುರಿಯರ ಬಲ್ಲಿಯರೆಗ್ಲನ್ನು ಪಂತ ಆಂದಲ ಬಡವೆರ ಮನೆ ಬತ್ತದನತ್ತ ತಿನ್ಕಾಯಿ ಇಲ್ಲದ ಶೀಲ ಬದಲಿದ ಕಳ್ಳ ಕಳಿಮಿನ ಬೀಗದ ಪುಲದಾರು ಪಂಚ ಕುರುವೆ ಬತ್ತಲ್ಲ ಅರ್ಧ ಸೀರರಿ ಅರ್ಧ ತಾರಾಯಿ ಅರ್ಧ ಗಡಿ ಎಂದು ಕೌಲೆಣ್ಣ ಬಚ್ಚಿರೆ ಮೊಗಡೆಲ್ಲ ಬಜ್ಜೆಯಿ ತಿನ್ನೆಲ್ಲ ಪಾವಲಿ ದಿದ್ದು ಬಡಬೆರ ಮನಗೆ ಚಂಡಿಗೈಟ್ ಪುಂದಿ ಭಿಕ್ಷೆ ಕೊರ್ಲೇಕ ಇದೇ ತಡ್ಡಿಯಾಡು ಮುತ್ತುದು ಬಡಬೆರ ಮನೆ ಭಿಕ್ಷೆ ಕೊರಲ ಅಂಚ ಭಿಕ್ಷೆ ಕೊರಿಯರನ್ನು ಬಲ್ಪ ಉದ್ದಿದೆ ತೊಂದು ಬರ್ಪಲ್ಲಿ ತೊಂದು ಬನ್ನಾಗ ಖಾರ ಮುಗಿಸ್ಟೊಡ್ದು ನಡು ನೆತ್ತಿ ಮುಟ್ಟ ಬಡಬೆರ ಮನೆ ತೂಕೊಂಡು ಬಲೆ ಬಿಟ್ಟ ತಡ್ಡಿಯ ಕೈ ಗುರಿಯಾಲೆ ಬಿಟ್ಟ ತಡ್ಡಿಯ ಕಾರಿ ಗೊತ್ತಿ ಭಿಕ್ಷೆ ದಂಡಿ ಪುನಗ ನಿನ್ನಲೆ కొని పొన్ను పొంజో కొరిన భిక్ష జ్ఞాన పత్తుజಿ ಈ ಕೊರಿನ ಭಿಕ್ಷೆ ಕೊರ್ನುಲ ನಿನ್ನ ಸಗಮಗ ಗುರು ಐದೆ ತೊಂದು ಆನ ಜೋಲಿಗೆ ದಿಂಜಾವೆ ಎಂಕು ಕೊರ್ಪು ಜಿಂಗ ಸತ್ಯನ ಪ್ರೊಡ ಆನಂದ ಜೋ ಕುರುಡಿ ಅನ್ನ ಬಂಡರ ದಿಂಜಾವ ನೋಡು ನನ್ನ పేరు ಬಲ ಬಡಬೆರ ಮನೆ ಪರ ಕಲೆವನ್ನ ಪುಲೆ ಬಿಚ್ಚೊಂಡು ಬಂಡಾಲು ಸೀದ ಪೋಯ ಅಜ್ಜಿಡಿ ಇದಿನಡಿ ಹೋದಾನಾಗ ಈರು ಕೊರಡಿಗೆ ಅಜ್ಜೆ ಅಜ್ಜರ ಭಿಕ್ಷೆ ಬಡಬೆರ ಮನಗೆ ಯಾನು ಕೊರ್ನ ಭಿಕ್ಷೆನು ಬಡಬೆರ ಮನೆಗೆ ತೊಂಜಿಗೆ ಅಂಚ ಪೋಲದಾರು ಪಂಚ ಬಂಗಾರದ ಅರಿವನ ಪತ್ತಲ ಒಂಜಿ ಸೇರಾರಿ ಒಂಜಿ ತಾರಾಯಿ ಮೊಗಡೆಲ್ಲ ಬಜ್ಜಿ ಕಬುಲೆಣ್ಣ ಬಚ್ಚರೆ ಗಿನ್ನೆಲ್ಲ ಪಾವಲಿ ಪತ್ತೊಂದು ಚಾವಡಿ ನಡುವರ ಬಲ್ಲ ಅಲ್ಲಿಗೆ ತೊಂದು ಬರ್ಪಾಲು ಬೇರೆ ಅಜ್ಜರೆ ಜಿತ್ತ ನಾನು ಪಡೆದಲಕ್ಕೊಂದು ಬರ್ಪೇರು ಬರ್ತದೆ ತಗ್ಗೇಡು ಕುಲ್ಲುದು ಬಡವೆರ ಮನ ಭಿಕ್ಷೆ ಕೊಟ್ಟನಾಗ ಪನ್ಪೇರು ಬಡವೆರ ಮನೆ ನಿನ್ನ ಭಿಕ್ಷೆ ಜ್ಞಾನ ದಿತ್ತೋ ನೋಡಿಗಿತ್ತನಾನ ಎನ್ನ ಜೋಲಿಗೆ ದಿಂಜೋಡಿಗಿತ್ತನಾನ ನನ್ನ ನಿನ್ನ ಮನಸ್ಸದ ಚಿಂತೆ ಎಂಚಿ ನಾವು ಒಂದು ಕನ್ನಡ ಕಡದುಕದಾಯ ದಿಪ್ಪುವರೆ ಚಿಂತೆದಾಯ ಬಿಡುಪಾರೆ ಎಂಕ್ ಪನೋಡು ಉಂಡು ಅಪಗ ಏನು ನಾಲಿಲ್ಲು ನಟ್ಟೊಂದು ಏಲಿಲ್ಲು ಬೀಡುದು ಪೋಪುನಂಚಿನ ಬಡಬೆರ ಮನದ ಎನ್ನ ಕಷ್ಟೊಂದು ಪಂಡದಾದ ಸುಖ ಉಂಟು ಪಣದೆಂಚಿನ ಸುಖ ಉಂಟು ಆಂಡಲ ಪಂಡದ ಕಲೆಯಲ್ಲಿ ಪರಿಹಾರ ಉಂಡದು ಪ್ಯಾನ್ ಬಡಬೆರ ಮನೆ ಪನ್ಪುಂಡು ಅಪಗಾರ ಕಥೆಯನ್ನು ಪನ್ಪೇರು ಎಂಕ್ ದಾಲ ಇಜ್ಜಿ ಎನ್ನ ಈತು ಭೂತೋಲು ಈತು ದೆಯ್ಯೋಲಿಲ್ಲ ನನ ಒಂಜಿ ಪೂ ನೀರು ಕೊರ್ಪುನ ಒಂಜಿ ನಂದ ದೀಪ ಕೊತ್ತಾವನ ಮಾನಿ ಮಂದಿ ಮುಲಿ ಇಜ್ಜಿ ಎಂಕ್ ಮರ ಪುಟ್ಟುದು ಮರ ಸೈಪುನ ಕಾಲ ಎಂಕ್ ಬತ್ತದುಂಡು ಬಡಬೆರಮ್ಮನ ಅಂದು ಅಪಗಾರ ಪನ್ಪೇರಿಂದ ಈ ಚಿಂತೆಡಂತಾರ ಪೋರ್ಚಿ ಕನ್ನಡ ಕಡದುಕ್ಕ ದಿಪ್ಪೋರ್ಚಿ ನಿನ್ನ ಆದಿ ಓಲು ಆಲಡೆ ಓಲು ನನ್ನ ಪಂಡದ ಗೊತ್ತು ಜಿನಿಕ್ ನೀನು ದೆಯ್ಯೋಲು ದೇವರಿಜ್ಜ ಮನ್ಪುನ ಚಿಂತೆ ನೀ ನಡೆಪುನತ್ತ ನಿನ್ನ ನಾಗೆ ಬುಂಡು ಬಡಕಾಯಾದಿ ಲಂಕೆ ಲೋಕನಾಡ್ಡು ನಿನ್ನ ನಾಗೆ ಉಂಡು ಆರ್ಯ ಬಣ್ಣ ಬರಿತಾಕ್ಲು ಅಲ್ಪ ಅಡಿ ಬರುಡು ಈ ಪೋಲ್ ಅಲ್ಪ ದೇವರಿಗೆ ದೇವಸ್ಥಾನ ಭೂತಗು ಬದಿ ಮಾಡ ನಾಗಗ ಗುಂಡ ಕಟ್ಟಾಯ ಅಂದಿತ್ತನಾಂಡ ಒಂಜಿ ದಿನತ್ತ ಸೇವೆ ನಡವಲ್ಲಿ ದೇವರಿಗೆ ದೇವರಿಗೆ ಮನ್ಪಾಯ ಅಂದಿತ್ತನಾನ ನಿಕ್ಕ ಸಂತಾನದ ಸಿರಿಪಾಲ ಪುತ್ರ ಸಂತತಿ ಉಂಡು ಆರ್ಯ ಬಣ್ಣಾಯ ಅಂದು ಬಡಬೆರ ಮನೆ ಪನ್ಪುಂಡು ಆತನಾಗ ಮೇರೆ ಕಣ್ಣು ಕಡದು ಕೊದಿತ್ತೊಂದು ಬಡಬೆರ ಮನೆ ಭಿಕ್ಷೆ ಪೇರು ಕಣ್ಣು ಮುಚ್ಚಿಲ್ಲ ಆರ್ಯ ಬಣ್ಣಾಯ ಅಂಡ ಬಡಬೆರ ಮನೆ ಮೇರೆ ಕಣ್ಣು ಮುಚ್ಚಿ ಬೇರೆ ಅಜ್ಜಿ ಅಜ್ಜಿಯರು ಕಣ್ಣು ಮುಚ್ಚಿನಾಗ ಬಡಬೆರ ಮನೆ ಭಿಕ್ಷೆ ದೇತೊಂದು ಕಣ್ಣು ಬುಲಾತುನ ಬಡಬೆರ ಮನೆ ಅಜ್ಜಿ ಅಪ್ಪ ಪನ್ಪೇರು ಮಾಯದ ಬೆಮ್ಮೇರಿನ ಬಾಕಿಲಿಗೆ ಬತ್ತದನೆ ಸೂಯದ ಬಡಬೆರ ಮನೆ ಬತ್ತದನೆ ಅತ್ತು ಅಂದು ಪನ್ಪೇರು ಮನದಾನಿ ಮನುಲ್ಲದಿ ನೊಟ್ಟು ಲಕ್ಕು ಬೀರು ಸಾರಗಡ್ಡೆ ಬಿಂದಿಡ್ಡು ಬಿಪ್ಪೆನ ಸಾರಗಡ್ಡೆ ಚಂಡಡು ಸಂಪೇನ ಆಪೇರು ಅಂಗಾಯಿ ಸಕ್ತಿ ಮುಂಗಾಯಿ ಬಲ ಕೊರ್ಪೇರು ಅತ್ತಿ ಗಾಜಿನಾಮ ಮುಕ್ತಿಗೆ ಮೂಜಿನಾಮ ಉಯ್ತೊಂಬೇರು ತೀರ್ಥಪಾಲಕರ ದೇಶಿಂಗೇರಿದು ಮಿತ್ತಪಾಲಕರ ಅಂಡಗುಂಡೇರಿಲಿ ತೊಂಬೇರು ಕೊಟ್ಟು ಬಿಕ್ಕಾಸ ಪತ್ತೊಂದು ಸೊಂಟೋಡು ತಿರ್ತು ಬುಲ್ಲಿಡು ಬುಲ್ಲೆನ ಸೊಂಟೋಡು ಮಿತ್ತ ಬಂಗಾರ ಕೆಂಪೆನ ಪದ್ರಾಡ ಮರಂಗದ ಬಾರ ಕಟ್ಟ ನೀನು ತುತ್ತೊಂದು ಪೋಪೇರು ಬಂದು ಚಾಳೆ ಮುಗ್ಗಾನ ಪತ್ತೊಂದು ಈ ಲೋಕನಡ ಬನ್ನಗ ನಿನ್ನ ದೈಲ ತೋಟದೊಂಜಿ ಪಾಲ ಪಿಂಗಾರ ಕೊಂಡು ಬಲ ಅಂತ ಬಡವೆರ ಮನೆ ಐನ ಪತ್ತೊಂದು ಪೋಪೇರು ಪೋದು ಸಾಲಿಗೆ ಏನೊಂದು ಬೀದಿ ನೆರೆ ಒಂದು ಉಡಕಾಯ ಆದಿಲಂಕೆಲ ಕನ್ನಡ ಪೋದು ತೂನಾಗ ದೇವರ ದೇವಸ್ಥಾನ ಮಗಿರ್ದು ಕೂತುನು ಭೂತದ ಮಾಡ ನಾಗನ ಗುಂಡ ಪೂರ ಅರಾರಿ ಆತನು ಐನ ಮಾತೆರೆಲ್ಲ ಲೆಪ್ಪ ಬೇರು ದೇವರಿಗೆ ದೇವಸ್ಥಾನ ಕಟ್ಟ ಬೇರು ನಾಗಗ ಗುಂಡ ದೆಯ್ಯೋಗು ತಾನ್ನ ಸಾರಮಾನ್ಯ ಭೂತೊಲೆಗು ಗುಡಿ ಗೋಪುರ ಮಲ್ಪ ಬೇರು ಬೊಲ್ಪದ ಪೂವ ಪೂಜೆ ಕರಿಪ ಬೇರು ಮಧ್ಯಾಹ್ನ ಮಾ ಪೂಜೆ ಕರಿಪ ಬೇರು ಬಯ್ಯದ ಯಾಜ್ಯ ಪೂಜೆಗಾನಾಗ ಮಾಯದ ಬಿಮ್ಮೇರಿನ ಸೂಯೋಡ್ಲಿಪ್ಪಡ ಬೇರು ಸೂಯೋಡ್ಲಿಪ್ಪಡದಾದ ಪುಣ್ಯ ಇಡೆ ತಡ್ಡಿ ಹಿಡ್ದಿದ್ದು ನಂಚಿನ ಪಿಂಗರದ ಪಾಲಿನ ಬಡಬೇರ ಮನೆ ಸೂಯೋಡು ಬರ್ತದೆ ಗೊತ್ತೇರಿಂದ ಆರ್ಯ ಬಣ್ಣ ನಿನ್ನ ಚಾಲಿ ಮುಗ್ಗನ ಪತ್ತಲ್ಲ ಈ ಚಾಲಿ ಮುಗ್ಗನ ಬಡಬೇರ ಮನೆ ಅಂಬೆ ಅಜ್ಜಿರ ಆರ್ಯ ಬಣ್ಣಾರ ಪತ್ತನಾಗ ನನ್ನೇನು ಕೊನೊಲ ತೆನ್ಕಾಯಿಲ್ಲ ಸಿರಿಲ್ಲ ಪದೊಲಿ ಕಲೆಂಬಿಡಿ ದಿಡ್ಲ ಬಾರೋಡ್ದು ಬಾರ ಎನ್ಮೆನಿ ದಿನಟ್ಟು ಪುಟ್ಟು ಬಾಲು ಬಾಲಕ್ಕೆ ಸಿರಿನ ಮನಪುನ ಪುದರ ದಿವೋಡಿ ಬಾಲೆಗ್ ಲೋಕೋದ್ಧಾರ ಮಂತೊಂದು ಬರ್ಪಾಲಲು ಮಂತು ಅಲೆಗ್ ಮದಿಮೆ ಮನಸ್ಸಿಗೆ ಮಂತದ ಕೊರ್ಪಾಲ ಅರೆಗು ಅಲೆಗುರಿ ಮಗಿ ಪುಟ್ಟಿಗೆ ಆಲೆ ಮಾಯ ಮಲ್ಪುನ ಪುಟ್ಟುದು ಒಂಜಿ ದಿನತ್ತ ಸೇವೆ ನಡವಲಿ ದೆಯ್ಯೋಲ್ನ ದೇವೆರ್ನ ದೇವರ ಮೂಡು ಸಾದಾಗ ಒಂಜಿ ದಿನತ್ತ ದೆಯ್ಯೋದ ಮೂಡು ಸಾಗ ಬತ್ತ ಒಂಜಿ ಪಂಚದಲ್ಲಿ ಲೋಕನಾಡು ದಿತೊನುಡು ದಿತೊನ್ಬೇಯೆ ಎನ್ ಮಾತ ಪಂಡದು ಕೊರ್ಪೇರು. ಅಂಚ ಕೊಡ್ತದಪ್ಪನೆ ಗಂಧದ ಗುಳಿಗೆಲ್ಲ ಪಿಂಗಾರದ ಪಾಲೆಲ್ಲ ಕುಂಕುಮದ ಪರೆ ಎಲ್ಲ ಕೊರ್ಪೇರು ಪತ್ತಾರಿಯ ಮನೆ ಕೊನೊಲನೇನು ಅಂಚ ಇನ್ನು ಕೊನೊಂದು ಬರ್ಪೇರು ಅಜ್ಜೀರು ಅಜ್ಜೀರು ಕೊನೊಂದು ಬರ್ತೆ ಸತ್ಯನಾಪುರದ ಅದೇ ಬರಿ ನಾನು ಬಂದ್ಬಿಟ್ಟು ತೆನ್ಕಾಯಿ ಇಲ್ಲ ಸಿರಿಲ್ಲ ಪದಲಿ ಆಯಂದ ಕೊಡಿ ಜೋಗಲ ಮುಳ್ಳಿಡು ಕಲ್ಲ ಕಲಿಂಬಿಡಿ ದೀಡಿಬೇರು ದೀಡ್ದಾದ ಪುಣ್ಯ ಬಾರೋದ ವಾರ ಎಮ್ಮೆನೆ ದಿನ ಕಾರಣಾಗ ಕಲಿಂಬಿ ಕೂಡ ಉಂಡು ಪಿಂಗಾರದ ಪಾಲೆ ಒಡೆದು ಬಾಲೆ ಬಲಿಪುನ ಸೊರದಾನಿಕೆ ಉಂಡು ನಟ್ಟ ನಡಿಲು ಓಮ ಜಾಮಂದ ಗಲಿಗೆ ಅಡಿ ಬಲಿಪುರ ಅಜ್ಜೀರು ಮಿಂಚಿನ ಕತೆ ಬಾಲೆ ಬಲಿಪುನ ಸೊರದಿ ಅಂಚ ಐನು ಪತ್ತೊಂದು ಬೇರು ಬಿದಾಯಿ ಸೂತ್ರ ಬಲ್ದು ಕುಂಟುಡು ಪತ್ತು ಬರಬೇರು ನದ ಮನ್ನ ದಿನೊಟ್ಟು ದೈಲ ಕಂಗದ ಸಿರಿಲ್ಲ ಪಾಲೆಡು ಬಾಲೆಡ್ ಜುಪುಡ ಬೇರು ದಾರಡ ಮೀಪ ಬೇರು ಮತ್ತು ಮಡ್ಡಿಯಲ್ಲಿ ಹಬ್ಬ ಗಲ್ಲೆ ಬಾಲೆ ಮೀಪಾದ ಬಾಲೆದ ಚಾಕರಿ ಮಲ್ಪುವೇರು ಮಂತದ ಬಾಲೆ ಇಲ್ಲಿ ಪೋಪ 10 14 ಜನ ದಿನಮಾನ ಬಂದಾಗ ಬಾಲೆಗೆ ತೆನ್ಕಾಯಲ್ಲಿ ಸಿರಿಲ್ಲ ಪದೊಲಿಡು ಬಂಗಾರದ ತೊಟ್ಟಿಲಿಗೆ ಬುಳ್ಳಿದ ಉದ್ದಾರ ಪಾಡ್ಪ ಬೇರು ತೀರ್ಥ ಪಾಲಕರ ದೇಸಿಗೆರಡು ಮಿತ್ತ ಪಾಲಕ ರಂಡ ಗುಂಡೇರು ಮಾತ ನೆರೆಗರ ಕೆಲಸಕ್ಕೆಲ್ಲ ಪೂರ ಲೆಪ್ಪ ಬೇರು ಬಾಲೆಗೆ ಪುಟ್ಟಿ ಬಾಲೆ ಪುದರ್ ದೀಡಿ ಬೇರು ಪ್ರಪುಲಿಪ್ಪೇರು ತುಟಿಲು ವಾಡಬೇರು ವಾರೋದ ವಾರ ಎನ್ಮೆನೆ ದಿನಟ್ಟು ಪುಟ್ಟನಾಳ ಮಗ ಈ ಬಾಲಕ್ಕೆ ಸಿರಿ ಮನ್ಪುನ ಪುದಾರ್ನ ಕುರ್ಪೆರಲ್ಪ ಅಂಚನೆ ಒಂದು ಆಪುಂಡು ದಿನ ಪೋಪುಂಡು 7 ವರ್ಷದ ಮಗಳಿನ ಬಣ್ಣದ ಚಾವಡಿ ಬರವಿನ ಶಾಲೆಗೆ ಪೋಪುನಾರು ಪೋದು ಮತ ಬರ್ಪೇರು ಬರ್ತದ ಮಾತಾಡಪುನ್ನಿ ಕಡ್ಡೆದೆ ತುಣಿ ನೀರಿಗೆ ಪೋನಾಗ ಬಸಲೂರ ಬತ್ತಗಿರಿ ನರಮನಿಡು ಕಾಂತುಲ್ಲ ಪೂಜೆ ಬಣ್ಣದ ಚಾವಡಿ ಬರವಿನ ಶಾಲೆಗೆ ಕಡೆಕಾರ್ಲ ಕೊಡಿ ಕುಂಬಲಾಗ ಪೋಪುನೇ ತೂಪಿ ತೂನಾಗ ಬೇರೆ ನಮ್ಮ ಬಲತ ಪಾದದ ಉರಿ ಉಂಗಷ್ಟೊಂದು ತೂದು ಕಂಡು ಮುಖಮೂರ್ಛನೆ ಅದು ಬೂರು ಮುಖಮೂರ್ಛನೆ ಅದು ಬೂರ್ನೇ ಇರು ನಮ್ಮ ಕಾಂತ ಪೂಜೆ ಬಸಲೂರ ಬತ್ತಗಿರಿ ನರಮನಿದ ಕಾಂತುಲ್ಲ ಪೂಜೆ ಕಾಂತುಲ್ಲ ಪೂಜೆ. ಹಾ ಹಾ ಅಪಗಂಡ ನನ್ನಲ ಸಿರಿಕ್ಲೆನ ಬಗ್ಗೆ ನನ್ನ ಉಂಡು ಪನ್ಪುನ ಕತೆ. ಅಪಗಂಡ ಅಪಗಂಡ ಈ ಸಿರಿ ಪುಟ್ಟು ನೆಂಚ ಬಂಡ ಈ ಪಿಂಗಾರದ ಎಸಲ್ಡದೆ ಗಂಧದ ಗುಳಿಗೆ ಹಿಡಿದು ಪಿಂಗಾರದ ಪಾಲೆ ಹಿಡಿದು ಕುಂಕುಮದ ಪರೆ ಹಿಡಿದು. ಹಾ ಇಂಚ ಅದು ನನ್ನ ನೆಕ್ಸ್ಟ್ ಇದ್ದ ಸಂಚಿಗೆ ನಮ್ಮ ನನಾತ್ ನಿಕ್ಲೆಗೆ ತೆರಿಪೆ ಯಾರುಲ್ಲ ಏರು ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತ ಜರ ದಯ ಮಂತ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಇವತ್ತಿನ ಈ ಒಂದು ವಿಡಿಯೋದಲ್ಲಿ ನಿಮಗೆ ಬಿರ್ಮಾ ಆಳ್ವರಿಗೆ ಈ ನಾಗದೇವರು ಹೇಗೆ ಸಿಕ್ಕಿದ್ದು, ಹಾಗೆ ಸಿರಿ ಹೇಗೆ ಭೂಮಿಗೆ ಜನನ ಆದದ್ದಂತ ನಮಗೆ ಇವತ್ತು ತಿಳಿಸಿಕೊಟ್ಟಿದ್ದಾರೆ. ಇನ್ನೂ ಕೂಡ ಹೆಚ್ಚು ಸಿರಿಯ ಆರಾಧನೆ ಬಗ್ಗೆ ತಿಳಿಲಿಕ್ಕಿದ್ದೇವೆ. ಮುಂದಿನ ಸಂಚಿಕೆಯಲ್ಲಿ ನಾವು ಸಿಗೋಣ. ವೀಕ್ಷಕರೇ, ಇವತ್ತು ಮಾಡಿರುವಂಥ ಈ ಒಂದು ನಿರೂಪಣೆಯಲ್ಲಿ ನಾನು ಮಾಡಿರುವಂಥ ನಿರೂಪಣೆಯಲ್ಲಿ ಹೆಚ್ಚು ಕಮ್ಮಿ ಏನಾದರೂ ಇದ್ದರೆ ಕ್ಷಮಿಸಿ. ಹಾಗೂ ನಾನು ಈ ಸಿರಿಯ ಆರಾಧನೆ ಬಗ್ಗೆ ನಾನು ನಿಮಗೆ ಇನ್ನಷ್ಟು ತಿಳಿಸಲಿಕ್ಕೆ ನಾನು ನಿಮಗೆ ಪ್ರಯತ್ನ ಮಾಡ್ತೇನೆ. ಮುಂದಿನ ವಿಡಿಯೋದಲ್ಲಿ ಸಿಗೋಣ. ಧನ್ಯವಾದ.